ಎಂಕಲ್ ಹೊರನೆ ಜೋರು ಬರ್ಸ ಬರ್ತಾನೆ ಗಾಡಿ ಕೊಲ್ದಾಯ್ ಬರ್ಸ ಬರ್ತೀನಿ ಸೊ ನೋ ಪ್ರಾಬ್ಲಮ್ ಗಾಳಿ ಶೋಕ್ ಬರೋದುಂಡು ಟೆಲ್ ಬೈ ಮಾತೆಲ್ಲ ಕಮ್ಮಿ ಓ ಮೀನು ಸೀಡಿ ಸೀಡಿ ಬೇರೆ ಕುರ್ಚಿ ಬೇರೆ ಕುರ್ಚಿ ಇಂಜನ್ ನೋಡಿ ಹನಿ ಪೂಜೆ ಇಂಜನ್ ಕುರ್ಚಿ ಎಲ್ಲ ಕೊಂಡು ಎಡೆಡ್ ಬಿರಿಯಾನಿ ಒಂದೇ ತಪ್ಪ ಬಾಯ್ ನಿಕೊಲ್ಲ ವನ ಸಾಂಡ್ ಉಂಡು ವನ ಸಾಂಡ್ ಜೋಕುಲು ಕಾರ್ ಕಲರ್ ಉಲ್ಲ ಎಂಗ್ಲಿತ್ತ ಪಚ್ಚಿನ ಎಂಕ್ಲೆಗ ಬಾ ಇದು ಬರ್ಸಾರ್ ನನ್ನ ಪುನೀತ್ ಎಂಕುಲು ಪಾರ್ಕ್ ಬತ್ತ ಆನೆಕೆರೆ ಕಾರ್ ಕಲಡ್ ಪೊಯ್ ಸ್ವಲ್ಪ ದೇಶಕ್ಕಾಗಿ ಪ್ರಾಣ ತ್ಯಾಗ ಮಾಡಿದ್ದ ಹೆಜ್ಜೆ ಹಾಕೋಣ ಹಮಾರ್ ಪಾರ್ಕ್ ಬೈದ ಆಯ್ತಾ ದೇವಸ್ಥಾನ ಈರಿನಿ ಬರ್ತೀನ ಎಂಗ್ಲು ಕೂಡ ಆಯ್ತಾ ಏರುಪ್ಪ ಅಲ್ಲಾರ ಬಲ್ ಇಂಚಿನ ಈ ರಾಣಿ ಬೇರೆ ಗೊತ್ತಿನ ಅವ అవునా తాగొందుందా ಮೂಲ ಕಾರ್ ಎಕ್ಸಸೈಸ್ಗೆ ಬೈಕ್ ಹಿಡ್ಕೊಳ್ತೀನಿ ಇದು ಗಾಡಿ ಬಸ್ ಕಲ್ಪೇರಿ ಇದ್ದಾಯ್ತಲ್ಲಿ ನಿನ್ನೆ ನಿನ್ನೆ ಇದು ಉಂತದ ತಿರ್ಗಿ ಕಾಲು ಕೈ ಬಿಡ್ರಿ ಪರಬೇರಿಗೆ ಪರಬೇರು ಸುಮಾರು ಪೂರ ಪೋಯ ಅಂದ ಟ್ಯೂಬ್ ಟ್ಯೂಬ್ ಅಲ್ಲ ಬುರಿ ಮೆಲ್ಲ ಮೆಲ್ಲ ಬರೋಚಿ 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 ಬೂರಿ ಎಲ್ಪ ಮಾರೆ ಬಲೆ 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 ಅವ್ಳು ಗಾಡಿ ಉಂಟು ಗಾಡಿ ಬಂದಂಗ ಬರೋಚಿ ಅದು ಗಾಡಿ ಬಂದ ದಾಡಿನ ಮಕ್ಕಳಿತ್ತು ಹತ್ತಿರ ಚರ್ಚಿಗೆ ಬತ್ತ ತೂಲಿ ಈತ ಶಿವಕೊಂಡು ಹತ್ತೂರು ಚರ್ಚ್ ಅದೇ ಎಸ್ ಎಸ್ ನೈಟ್ ಲೈಟಿಂಗ್ ಉಂಟು ಬಾರಿ ಶೋಕುಂಡು ಚರ್ಚ್ ಪತ್ತ ಈ ಚರ್ಚಿಗ್ ಈ ಚರ್ಚ್ ಜಾತ್ರೆ ಮಾತ ಆಪುಂಡು ಅಂಚನೆ ಬಾರಿ ಶೋಕು ಲೈಟಿಂಗ್ ಮಾತ ತೂಯೆರೆ ಲಂಜಿ ಜಾನ್ವರಿ ಫೆಬ್ರವರಿ ಗೊತ್ತು ಜಾತ್ರೆ ಮಾತ ಉಪ್ಪುಂಡು ಅಪಗ ಮಾತೆರ್ಲ ಬರಡ್ ಮಸ್ತ್ ಶೋಕು ಆಪುಂಡು ಫುಲ್ ಪೀಸ್ಫುಲ್ ಆದಿಪ್ಪುಂಡು. ನೀರು ಮುಲ್ಪ ನೀರ್ದಡೆ ಪೋವೊಂದುಲ್ಲೆರ್ ಪುಣ್ಯ ಕ್ಷೇತ್ರದ ಪುಷ್ಕರಣಿ ಸ್ವಲ್ಪ ಪೋವೊಂದುಲ್ಲ ಇದು ಅಲ್ತಲ್ಲ ಕೊಂಡದೇವಪ್ಪ ಉಚ್ಚಿಲ ಮೀನುಂಡಾ ಮೀನುಂಡಿಗೆ ನೆಟ್ಟು ಏನು ಕಾಯಿನಾ ಅವಿನ ಕಾರ್ ದೇವಲಿ ತಿರ್ತಿ ಕಾಸು ಈ ರೋಡಿಗೆ ಮಿತ್ತು ಹೌದಾ ಬಾರ್ದು ಕಾಸು ಫೋಟೋಶೂಟ್ ಅವನುಂಡು ಮುಲ್ಪ ಇಂಚಿ ಇಂಚಿನ ಪೂರ ಫೋಟೋಶೂಟ್ ಅವನುಂಡು ಆರು ಅವ್ರುಲ್ಲೆರು ಬೇರೆ ಮೂದುಲ್ಲೆರು ಕೆಲವು ಆ್ಯಂಗಲ್ಡ್ ಪೂರ ಫೋಟೋಶೂಟ್ ಅವನುಂಡು ಮಕ್ಕರುಂಡು ಮಕ್ಕಳ ಅರಿನ್ ಕುಲ್ಲಾದು ಪಾಪ ಮಾರು ಫೋಟೋಗ್ರಾಫರ್ ಓಲ್ ಪೂರ ಒಲ್ಲೆರು ತೂಲಿ ನೀ ಇಡೀ ಪೂರ ಕುಲ್ದು ಫೋಟೋ ದಿತ್ತೊಂದುಲ್ಲೆರು ಮೇರು ಪೇಷನ್ಸ್ ಬೋಡಿತ್ತದೆ ಪುರಾಣ ಪ್ರಣಾಮ್ ಪ್ರಣಾಮ್ ಪೋಗೆ ಫಸ್ಟ್ ಪೋ ಪೋ ಅಂತ್ಲೆ ಇಂಚೊತ್ಲೆ ಇಂಚ ಅಂಚ ಕಾರ್ ತಿರ್ತಿಲ್ಲಿದೆ ಕಾರ್ ತಿರ್ತಿಲ್ಲಿಗೆ ಅಂಚ ಆಂಡ್ ಪೋವೊಂದಿಲ್ಲ ಆಂಡಿ ಆತಜಿ ಓಡೆ ಆತಜಾ ಓಡೆ ಆತಿ ಇಲ್ಲ ಎತ್ತಿದಿಜಿ ಪೂರ ತಿರ್ಗಿದ ಮಾತಾಂಡು ಬಾ ನಾನು ಸೀದಾ ಇಲ್ಲಡಿ ಗೋಯಿಂಗ್ ಮನಿ ಸ್ವಲ್ಪ ಪಾತ್ರೆ ಎಂಗಳು ಕುಲ್ದ ಪಾತ್ರೆ ತಿಂದ ತಿಂದ ಸೇವೆ ಪುಡಿ ತಿಂತೀನಿ ಮಾತೆಲ್ಲ ಒಡೆ ಪಿನ್ನಮ್ಮ ಒಡೆ ಪೈರೆ ಗೊಮ್ಮಟೇಶ್ವರ ನಡೆ ನನ್ನ ಫೈನಲ್ ಕಾರ್ಕಳ ಕಾರ್ಕಳ ಗೊಮ್ಮಟೇಶ್ವರ ಫೈನಲ್ ಎಂಕ ಲೊಕೇಶನ್ ಅವಳು ಅಲ್ತಾಯ್ ಬೊಕ ಮುಗಿನ್ ಕಾಂಡೆ ಒಂಜಿ ಬೈದ ಪ್ರಣಾಮ್ ಒಂಜಿ ಕಾಂಡೆ ಬೈದ ಪ್ರಣಾಮಗೆ ಸಾಕಾದು ಬೋಂಡಿಗೆ ಗೊಮ್ಮಟೇಶ್ವರಗೆ ಪೋಯರೆ ಗೊಮ್ಮಟೇಶ್ವರ ನಡೆ ಬತ್ತಾ ಎಂಕುಲು ಕಾರಿಡೆ ಬತ್ತೀನಿ ಅಲ್ಪ ನಡಪೆರೆ ಸ್ಟೆಪ್ ಉಂಡಡೆ ಅದನ್ನು ತಟ್ಟೆ ಬತ್ತೊಂದಿರರು ಮಲ್ಲ ಕ್ಷೇತ್ರಪಾಲ ಕ್ಷೇತ್ರ ರಕ್ಷಕ ಹಿಂಗೆ ಕ್ಷೇತ್ರಪಾಲ ಬನ್ನ ಹಿಂಗೆ ಕಾಂತಾರ ಪಿಕ್ಚರ್ ನೆನಪಾಪ ಗೊಮ್ಮಟೇಶ್ವರ ಏತುಂಡದೆ ಬುದ್ಧನ ಅಪ್ಪ ಕ್ಷೇತ್ರಪಾಲಗೆ ಕಾಂತಾರ ಪಿಕ್ಚರ್ ಕ್ಷೇತ್ರಪಾಲವನ್ನಾಗಿ ಗುಳಿಗ ಸನ್ಸೆಟ್ ಪಂಪತ್ತಿ ಫೋಟೋ ಶೂಟ್ ಪೂರ ಲೈಕ್ ಲೈಕ್ ಅಸನೆ ಲೈಕ್ ಅಸಗಿ ಲೈಕ್ ಅಸ ಮಗಿ ಕಮ್ಮಿದ ಫೋಟೋ ಶೂಟ್ ಆಗೋದುಂಟು ಆಟ ಬತ್ತಿಜರ ಪಿರ ತಿರ್ತು ಸೆಂಟರ್ ಡೌಟ್ ಸೆಂಟರ್ ಬರ್ಪುನಡ್ಡು ಅಂದೆ ಓಕೆನಾ ದೆಪ್ಪುಲು ಬೊಕ ತುಕ ಅಂಟೆ ಮಕ್ಕಳ ಫೋಟೋ ಶೂಟ್ಸ್ ಪೂರ ಆಂಡ್ ಪೋಂದಿಲ್ಲ ಕಲ್ಲ ಫೋಟೋ ಶೂಟ್ಸ್ ಮಾತ ಆಂಡ್ ಕಾರ್ಡ್ ಬತ್ತಿನತೆ ಸೊ ಇತ್ತೆಂತು ಸ್ಟೆಪ್ ಮುಲ್ಪ ಯಾವ ಮಾರೆ ಫೋಟೋ ಹಿಂಗ್ ಬಚ್ಚಿ ಕತ್ತಲ ಏನಿಟ ಫೋಟೋ ಏನಿಟ ಫೋಟೋ ಶೂಟ್ ಆಪು ಜನ ಯಾವ ಅಂತಲೇ ತಿರ್ತು ಪೋಪೇರಾನ್ ಪಕ್ಕಡ ಬಿಟ್ಟು ನೋಡ್ಚಿ ವ್ಯೂ ಬರ ಸವಂಡಿ ಇರೋದು ಕೊಲಮೆದೆ ಬೇಲೆ ಅಲ್ಪ ಮಂಡೆ ದರ್ತೊಂದಿಲ್ಲ ಎಲ್ಲ ಅಂಕ್ರೆ ಕಮ್ಮಿದ ಮೊಬೈಲ್ ನಗ ಸ್ಟಾರ್ಟಿಂಗ್ ಫೋಟೋಗ್ರಾಫಿದ ಮರ್ಲಿ ಜನಿತ ಪೂರ್ಣಗ ಫೋಟೋಗ್ರಾಫ್ ಮರ್ಲಿ ಬಂತು ಹೀರೋ ಕಮ್ಮಿದ ಹೀರೋ ಅಶೋಕ್ ಬರ್ಪುಡಿ ಸತ್ತಿ ಹೀರೋ ಮಡಿಕೇರಿ ಬಂದು ಬಾಡ್ಲಿ ಚಿಕ್ಕಮಗಳೂರು ಬಾಡ್ಲಿ ನನ್ನ ಓಡಿ ಮಿತ್ತಿ ಲಾಸ್ಟ್ ಗಂಟೆ ತಣ್ಗು ತುಳಿತೆ ಗಂಟೆ ಆಜ್ ಗಂಟೆ ಆಜ್ ಗಂಟೆ ಅಂಡ್ ನಮ್ಮೊಂಜಿ ಕಾಂಡೆ 10 ಗಂಟೆ ಬೈದ 10 ಬತ್ತಿನ ಕುಳಿತು 5 ಗಂಟೆಗೆ ಮುಲ್ಪ ಬಲ್ಲ ನನ್ನ ಪಿರ ಪೋಪಿ ಇಲ್ಲ ಎನ್ಮಾವು ತೂಕ ಸೊ ನಾವು ಪೋಂದಿಲ್ಲ ಜೋಕುಲ್ ಬಾಯಿ ಮಲ್ತದ ಖುಷಿ ಆನಂದ ತೂದಕ್ಲಿ.